ಮಾತಗಲ್ಲ ಇಂಚಲ್ಲರು ಬಲ್ಲಾಲ್ಸ್ ಕ್ಯಾಬೋಸುಗ ನಿಗಲಿಗೆ ಮಾತ ವೆಲ್ಕಮ್ ಯಾನ ನಿಗಲ್ನ ಮೋಕಿದ ಅಶ್ವಿನಿ ಆರ್ ಶೆಟ್ಟಿ ಇನಿ ಯಾನ ಒಂಜಿ ಸ್ಯಾಂಡ್ವಿಚ್ ರೆಸಿಪಿ ಒಟ್ಟುಗು ಬೈದೆ ಅಯ್ಯಂಗಾರ್ ಬೇಕರಿ ಸ್ಟೈಲ್ಡ್ ಮಸಾಲಾ ಬ್ರೆಡ್ ಸ್ಯಾಂಡ್ವಿಚ್ ಎಂಚ ಮಲ್ಪೊನ ಒಂದು ತೂಕ ಫ್ರೆಂಡ್ಸ್ ಜೋಕಲೆಗ್ ಮಲ್ಲಗಲೆಗ್ ಮಾತಗಲೆಗ್ಲ ಒಂಜಿ ಇಷ್ಟ ಆಪಿನ ಒಂಜಿ ರೆಸಿಪಿ ಉಂದು ಒಂದೆನ್ ಬ್ರೇಕ್ಫಾಸ್ಟ್ ಮಲ್ತೊಂದಲ್ಲಿ ನಮ್ಮ ಈವ್ನಿಂಗ್ ಸ್ನಾಕ್ಸ್ ಎಲ್ಲ ರೆಡಿ ಮಲ್ತೊಂದಲ್ಲಿ ಈ ವಿಡಿಯೋ ತುದು ಟ್ರೈ ಮಲ್ತಿ ಬೊಕ್ಕ ಎಂಚ ಆಂಡ ಪಂಡದ ಎಂಕ ತೆರಿಪಾಲೆ ಈ ರೆಸಿಪಿ ನಿಗಲೆಗೆ ಇಷ್ಟ ಆಂಡ ಎನ್ನ ವಿಡಿಯೋ ಗೊಂಚಿ ಲೈಕ್ ಕೊರ್ಲೆ ಫ್ರೆಂಡ್ಸ್ ಮಲ್ಲಾಲ್ಸ್ ಕ್ಯಾಬೋಸನ್ನು ಫಸ್ಟ್ ಟೈಮ್ ತೂಪಿನಗಲಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಇತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪ್ಲೆ ಮಸಾಲಾ ಬ್ರೆಡ್ ಸ್ಯಾಂಡ್ವಿಚ್ ಮಲ್ಪರೆಗು 6 to 8 ಬ್ರೆಡ್ ಸ್ಲೈಸಸ್ ದೆ ತಂದೆ ಒಂಜಿ ಮಲ್ಲ ಬೌಲ್ ಆನಿಯನ್ ಟೊಮ್ಯಾಟೊ ರಡ್ಡ್ ಫೈನ್ಲಿ ಚಾಪ್ಡ್ ರುಚಿಕ ಬೋಡಾಯಿನಾತ್ ಉಪ್ಪು ಟೊಮ್ಯಾಟೊ ಕೆಚಪ್ ಕಾಯಿ ಮುಂಚಿ ರಡ್ಡ್ ಟರ್ಮರಿಕ್ ಪೌಡರ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಒಂದು ಗರಂ ಮಸಾಲದ ಪುಡಿ ಎಣ್ಣೆ ಅಥವಾ ತುಪ್ಪ ಕರಿಬೇವುಲ ದೆತ್ತೊಂದೆ ಫ್ರೆಂಡ್ಸ್ ಇತ್ತೆ ಬೆಚ್ಚಾತಿನ ಪ್ಯಾನಿಗೆ ಎಣ್ಣೆ ಪಾಡಿ ಗೀಲ ಯೂಸ್ ಮಲ್ತೊನ್ನೊಲಿ ಇತ್ತೆ ಐಕ್ ಮೂಜಿ ಆನಿಯನ್ ನಾನು ಉದ್ದ ಕಟ್ ಮಲ್ದೆ ತುಲೆ ಇಂಚನೆ ಕಟ್ ಮಲ್ತೊ ನೋಡು ಉಂದೆನ ಹೈ ಫ್ಲೇಮಡೆ ಮಲ್ಪುಗ ಈ ಪ್ರೊಸೆಸ್ಸನ್ನು ಮೀಡಿಯಮ್ ಫ್ಲೇಮಡತ್ತು ಹೈ ಪ್ರೊಸೆಸ್ಡ್ ಒಂತೆ ಟ್ರಾನ್ಸ್ಲೂಸೆಂಟ್ ಆಂಡ ಯಾ ಉಂಡು ದಾಯಪಂಡ ಎಂಕಲೆಗ್ ಸ್ಯಾಂಡ್ವಿಚ್ ಐತ ಕ್ರಂಚಿನೆಸ್ ಅಂಚನೆ ಒರಿಯೋಡು ಕರಿ ಲೀವ್ಸನ್ನು ಅಂತೆ ಕೈಟೆ ಪೊಲ್ತದ್ದು ಪಾಡೊಂದಲ್ಲೇ ಫ್ರೆಂಡ್ಸ್ ಕೊತ್ತಂಬರಿ ಸೊಪ್ಪುಲ ಯಾನ್ ದೀತೆ ಆಮೇಲೆ ಲಾಸ್ಟ್ಗೆ ಪಾಡ್ರೆಗ ಒಂಜಿ ಎಲ್ಲಿಯ ಮಿಕ್ಸ್ ಹೈ ಫ್ಲೇಮ್ ಉಂಡು ಫ್ಲೇಮ್ ಎಸ್ತುಲೆ ಈತೆ ಆನಾಗ ಎಂಕಲ್ ರೆಡ್ ಟೊಮೆಟೊನ ಕಟ್ ಮಲ್ದೀತಿನ ಮೆನಪಾಡಿ ಕಾಯಿ ಮುಂಚಿ ರಡ್ಡ್ ಫೈನ್ಲಿ ಚಾಪ್ ಮಲ್ದೆ ಫ್ರೆಂಡ್ಸ್ ಟರ್ಮರಿಕ್ ಪೌಡರ್ 1/2 ಟೇಬಲ್ ಸ್ಪೂನ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ 1 ಟೇಬಲ್ ಸ್ಪೂನ್ ರುಚಿಕ ಬೋಡಾಯಿನಾತು ಉಪ್ಪು ಅಂತೆ ಕಡಿಮೆನೆಗೆ ತೊನ್ಲೆ ಗರಂ ಮಸಾಲ ಪೌಡರ್ 1 ಟೇಬಲ್ ಸ್ಪೂನ್ ಟೊಮೆಟೊ ಕೆಚಪ್ಪುಡು ಸಾಲ್ಟ್ ಉಪ್ಪುಂಡು ಅಂಚದು ಒಂತೆದೆ ತೊನ್ಲೆ ಲಾಸ್ಟ್ಗೂ ಅಡ್ಜಸ್ಟ್ ಮಲ್ತೊನ್ನೊಲಿ ಸಾಲ್ಟನ್ನು ಫ್ರೆಂಡ್ಸ್ ಸಪೋಸ್ ಗ್ರೀನ್ ಚಿಲ್ಲಿ ಬೊಡ್ಚಿ ಬಾಯಿಗೆ ಸಿಕ್ಕೊಂಡು ಜೋಕಲೆಗೆ ಪನ್ಪಿನಗಲು ಚಿಲ್ಲಿ ಪೌಡರ್ನ ಯೂಸ್ ಮಲ್ಪೊಲಿ ಮುಚ್ಚಳ ಮುಚ್ಚದು ಕಪಲ್ ಆಫ್ ಮಿನಿಟ್ಸ್ ಅವೇನು ಯಾನ್ ಬೇಯ್ಪಾಯೆ ತುಲೆ ಇತ್ತೆ ಸಾಫ್ಟ್ ಆತಂಡು ಟೊಮ್ಯಾಟೋಸ್ ಇತ್ತೆ ಟೊಮ್ಯಾಟೊ ಕೆಚಪ್ಪನ್ನು ಪಾಡೊಂದುಲ್ಲೆ ಫ್ರೆಂಡ್ಸ್ ಎಸ್ 1 to 1.5 ಟೇಬಲ್ ಸ್ಪೂನ್ ಟೊಮ್ಯಾಟೊ ಕೆಚಪ್ ಪಾಡ್ದೆ ಫೈನ್ಲಿ ಚಾಪ್ಡ್ ಕೊರಿಯಾಂಡರ್ ಲೀವ್ಸ್ ಈ ತಾಂಡ ಫ್ಲೇಮನ್ನು ಆಫ್ ಮಲ್ತು ಬಿಡ್ತೆ ಎಸ್ ಪರ್ಫೆಕ್ಟ್ ಸ್ಯಾಂಡ್ವಿಚ್ ಮಿಕ್ಸ್ಚರ್ ರೆಡಿ ಆತಂಡ ಇತ್ತೆ ನೆಕ್ಸ್ಟ್ ಎಂಕಲ್ ಸ್ಯಾಂಡ್ವಿಚ್ ಎಂಚ ಮಲ್ಪೊನೊಂದು ತುಕ್ಕ ಒಂದೇನು ಯೂಸ್ ಮಲ್ತದು ಒಂಜಿ ಪ್ಯಾನನ್ನು ಬೆಚ್ಚದೀತೆ ಯಾನು ಒಂದೇ ನಾನು ಲೋ ಫ್ಲೇಮ್ ದೀತೆ ಫ್ರೆಂಡ್ಸ್ ದಾಯಪಂಡ ಒಂತೆ ಬ್ರೆಡ್ ಕ್ರಿಸ್ಪಿ ಬರ್ಪುಂಡು ಲೋ ಫ್ಲೇಮ್ ಕಾಯಾನಾಗ ರೆಡ್ ಬ್ರೆಡ್ ಸ್ಲೈಸಸ್ ಪಾಡಿ ಮುಲ್ಪಲ ಅಂಚನೆ ಆ್ಯಂಡ್ ಗೀ ಯೂಸ್ ಮಲ್ತೊಂದುಲ್ಲೆ ಆಪ್ಷನಲ್ ಬಟರ್ಲ ಯೂಸ್ ಮಲ್ಪೊಲಿ ಆಯಿಲ್ಲ ಯೂಸ್ ಮಲ್ಪೊಲಿ ಫ್ರೆಂಡ್ಸ್ ಸಪೋಸ್ ಸ್ಯಾಂಡ್ವಿಚ್ ಮೇಕರ್ ಇತ್ತಂಡ ಐಟ್ಲ ನಮ್ಮ ಮಲ್ತೊನ್ನೊಲಿ ಯಾನ್ ಪ್ಯಾನಡ್ ಎಂಚ ಮಲ್ಪೊನೊಂದು ತೋಜಾವೆ ರೆಡ್ ಸೈಡ್ಗ್ಲ ಒಂತೆ ಸ್ಪ್ರಿಂಕಲ್ ಮಲ್ತೆ ಗೀನ್ ಇತ್ತೆ ನಮ್ಮ ರೆಡಿ ಮಲ್ತಿತ್ತಿನ ಮಿಕ್ಸರನ್ನು ಸ್ಪ್ರೆಡ್ ಮಲ್ತೊಂದುಲ್ಲೆ ಐತ ಮಿತ್ತಗ ಟೇಸ್ಟ್ ತೂವೊನ್ಲೆ ಉಪ್ಪು ಖಾರ ಮತ್ತು ಕರೆಕ್ಟ್ ಉಂಡ ಪಂಡದ ಈ ಮಿಕ್ಸರ್ದ ಫ್ರೆಂಡ್ಸ್ ಒಂದೇನು ತೂವನಾಗನೆ ಬಾಯಿ ನೀರು ಬರೋಂದುಂಡತ್ತೆ ಅಂದು ಫ್ರೆಂಡ್ಸ್ ಟೇಸ್ಟ್ಲ ಆತೇ ಅಮೇಝಿಂಗ್ ಆದು ಉಪ್ಪುಂಡು ತೂಲೆ ಎಸ್ ರೆಡ್ ಸೈಡ್ಲ ಒಂತೆ ರೋಸ್ಟ್ ಮಲ್ಪುಗ ಕ್ರಿಸ್ಪಿನೆಸ್ ಬರ್ಪುಂಡು ಮಾತಗಲ್ಲ ಮಸ್ತ್ ಇಷ್ಟ ಮಲ್ಪುರ ಅಂಚಿತ್ತಿನ ಒಂಜಿ ರೆಸಿಪಿ ಒಂದು ಸ್ಲೈಟ್ ಅದು ಪ್ರೆಸ್ ಕೊರಿಯೆ ಮಸಾಲ ಮತ್ತು ಕರೆಕ್ಟ್ ಅದು ಸ್ಟಿಕ್ ಆಪುಂಡು ಬ್ರೆಡ್ಗೆ ಎಸ್ ಪರ್ಫೆಕ್ಟ್ ತುಲೆ ಕಲರ್ ಟೆಕ್ಸ್ಚರ್ ಅಮೇಝಿಂಗ್ ಫ್ರೆಂಡ್ಸ್ ಅಯ್ಯಂಗಾರ್ ಬೇಕರಿ ಸ್ಟೈಲ್ ಬ್ರೆಡ್ ಸ್ಯಾಂಡ್ವಿಚ್ನ ನಿಗಲ ಎಂಚ ಮಲ್ಪೊಂದು ತೂಯರು ಟ್ರೈ ಮಲ್ತದು ಎಂಚ ಆಂಡ ಪಂಡದು ಎಂಕ ತೆರಿಪಾಲೆ ಫ್ರೆಂಡ್ಸ್ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಲ್ಪುನ ಮೂಲಕ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.